ಈಗ ತಗೊಂಡಿಲ್ಲ ಒಂದೇನು ಮಾತ್ರ ನಮ್ಮ ಪಿಕ್ಚರ್ಡ್ ಅತ್ತ ನನ್ನ ಫೋಟೋಡ್ ಮಾತ್ರ ತಗೊಂಡಿದ್ದ ಚರಕ ಬಂದು ಅಂಡ ಅವೇ ಚರಕಡ್ ಇತ್ತೆಡ್ಲ ಬೆನೊಂದುಲ್ಲೇರು ನಮ್ಮ ಮುಕುಂದನ್ನೇ ಬೊಕ್ಕ ಲಕ್ಷ್ಮಿ ಅಮ್ಮ ಮಗ್ಗದ ಸೀರೆ ನಾವು ಮಾತಿರಲ್ಲ ಕೇಂದ್ರ ಪವಾಯಿಡ್ ಅಂಡ್ ಅವು ಎಂಚ ಮಲ್ಪುನು ಮಗ್ಗದ ಸೀರೆನ ಮಲ್ಪಿರೈತು ಬಂಗೊಂಡು ನೀನು ಮಾತ್ರ ನಾವು ತಗೊಂಡು ವರ್ಕ ಎಟ್ಟಿದ್ದೆ ಅಲ್ಪ ನೂಲು ಉಪ್ಪುಂಡತ ನೆಟ್ಟ ನೂಲು ಅಲ್ಲಿ ಎಟ್ಟುಂಡು ಒಂದು ಕಿರದೆಪ್ಪು ನೆಂಕೊಂಡು ಕಿರದೆಪ್ಪು ಎಂಚ ಎಲ್ಲ ಎಂಚ ಬರ್ಪುಡು ಅಂಚಾತ ಅವು ಡಬ್ಬಲ್ ಕಲರ್ ಅದೇ ಮೇಯಿ ಬೇತೆ ಅವರು ಬೇತೆ ಅಯ್ಯೋ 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 ಬೇತೆ ಬಂಗೊಂಡು ಹೋಗ್ತಾರೆ ಬರೋಲ್ಲ ಅವು ಡಬ್ಬ ಬೇತೆ ಕಲರ್ ಅಲ್ಲಿ ಒಂದು ಗ್ರೇ ಕಲರ್ದ ಅವು ಸೇರಾಗ 5 ವರ್ಷದ ಒಂದೊಂದು ಇತ್ತೆಂದು ನೀರ್ಲ ಜಿತ್ತೆಂಗೆ ನಡಿಸುಂದರ ಮಾತ್ರ ಮಕ್ಕಳು ಏರಾಪಿ ಏನು ವರ್ಕ್ ಮಾಡ್ತಾರೆ ಅವು ಆಲೆ ಮಾಡ್ಕೊಂಡು ಹೆಜ್ಜೆ ಮಂದಿ ಎಣ್ಣೆ ಮಾಡ್ಕೊಂಡು ಅದೇ ಮಾಡ್ಕೊಂಡು ಯಾರು ಒಂದು ಇಂಜಿ ಮೇಲೆ ಮಲ್ಪೆ ತೂತು ಕೊರ್ಪಿನಿ ಅವರು ನೆಯ್ಯಿಗೆ ಗೋಡತೆ ಲಾಳಿಗೆ ಕೊಟ್ರೆ ಅಂತ ಅವು ಅಡೆ ಕೊರ್ಪು ಅಲ್ಪ ಮಲ್ಪೆ ಅನ್ನ ನೆತ್ತ ನೂಲ್ಲೆಕ್ಕೆ ಬರೋದು ಅವು ಜಾಯಿಂಟ್ ಹಾಕ್ಬೋದು ಅವು ಜಾಯಿಂಟ್ ಮಲ್ಪರಂಡು ಕೂಡ ನೆತ್ತ ನೂಲ್ಲೆಕ್ಕೆ ಕುಕ್ಕುಡುಗು ದೀವೋಡು ಅಲ್ಲೇ ನಲ್ಲಿ ಹಾಕ್ಬೋದು ಒಂದಿಂಗೆ ನಲ್ಲಿ ಹಾಕ್ಬೋದು ಅಂದರೆ ನಿಂಚೆ ಜಾಯಿಂಟ್ ಆಗೋಡು ಕೂಡ ನೂಲ್ಗು ಅಲ್ಲಿಂದ ಜಾಯಿಂಟ್ ಆಗೋದು ಅಂಚೆ ಸೂಕ್ಷ್ಮದ ಮೇಲೆ ಅಪ್ಪಿ ಬೇರೆ ಮಸ್ತುಂಡು ಲಕ್ಷ್ಮಿ ಅಮ್ಮಗೆ ಇಂಕು ಬಣ್ಣಗ ಸುರುಟ್ಟು ಮದ್ವೆ ದುಂಬು ಅಪ್ಪೆಲ್ಲಾಡಿ ಇತ್ತೇನೆ ಅಂಡ ಕುಲ್ದುಜೆ ಬೊಕ್ಕ ಮೂಲು ಬರ್ತದೆ ಮಗಳು ಕುಲ್ಲಿ ಮದ್ವೆ ಬೊಕ್ಕ ಬೇರೆ ಮನೆಗಳು ಇಲ್ಲದ ಕಸು ಬಿತ್ತು ನಮ್ಮ ಮಂತೊಂದಿತ್ತೆ ಹಾಂ ಈತು ಬಂಗೊಂಡೊಂದು ತೂದು ಗೊತ್ತಾಯಿ ದೇವನಾಗ ಮಗ್ಗದ ಸೀರೆ ನಂಗೆ ಬಂಡ್ರೆ ಬಾರಿ ಸುಲಭ ಇದು ಮಂತಂಡಲ ತಿಕ್ಕುನೊಂಜಿ 500 ರೂಪಾಯಿ ಲಾಭ ಮಾತ್ರ ದಾಲೇಜ್ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ನಮ್ಮೊಟ್ಟಿಗೆ ಮುಕುಂದನ್ ಇಲ್ಲಿರು ನಂಗೆ ತೂನ ಗೊತ್ತಾಗ್ಕೊಂಡು ನೆಕ್ಕದಾದ ಮುಕುಂದನ್ನ ಚಕ್ರ ಚಕ್ರ ಚರಕ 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 ಇಂದು ಮಾತ್ರ ಎಂಕುಲು ದುಂಬುದ ಪರಾತ ಪಿಕ್ಚರ್ಡ್ ಅತ್ತಂಡ ಫೋಟೋಡ್ ಮಾತ್ರ ತೋದಿತ್ತ ಅಂಡ ಚರಕ ಇತ್ತೆಗ್ಲ ಉಂಡು ಆ ಚರಕಡ್ ಇತ್ತೆಗ್ಲ ಒಂಜಿ ಆ ಸೀರೆ ಮಗ್ಗದ ಸೀರೆ ನಾವು ಅದು ಮಗ್ಗದ ಸೀರೆ ಕಾಟನ್ ಸೀರೆ ಹೂವೇ ಮಲ ಮಿಷಿನ್ ಮಾತ ಇಪ್ಪಂದೆ ಖಾಲಿ ಒಂಜಿ ದುಂಬುದನೇ ಒಂಜಿ ಸಂಪ್ರದಾಯವೇನು ಮಂತೊಂದುಲ್ಲೇರು ಮುಕುಂದಣ್ಣನ ಆ ಕುಟುಂಬ ಮುಕುಂದನೆ ಬೊಕ ಮುಕುಂದಣ್ಣನ ಬೆಳೆದಿ ಅಂಚ ಅದು ಭಾರಿ ಕ್ಯೂರಿಯಾಸಿಟಿ ಉಂದು ನಂಗೆ ದಾಯಪನ್ನಾಗ ಸೀರೆ ಮಾತ್ರ ತೂಪನ ಅಂಡ ಸೀರೆ ಇಂಚ ಮನ್ಪುನು ಅವಳ ಈ ಸರಕನ ಮಾತು ಯೂಸ್ ಮಾಡ್ತದೆ ಮಗ್ಗದ ಸೀರೆ ಇಂಚ ಮನ್ಪುನು ನೀನು ಮಾತೆಲ್ಲ ನೀನು ತಗೊಂಡ್ ಬರ್ಕ ಮುಕುಂದಣ್ಣ ಇಂಗ್ಲೇ ಮಾತೆಲ್ಲ ಪಂದು ಕೊರಡೀರ್ ನಮ್ಮ ಮಕ್ಳಿಗಲ್ಲೇ ತಗೊಂಡಲ್ಲಿ ಮಾತಿರಲ್ಲ ನಮಸ್ಕಾರ ಓಕೆ ಸುರುಕ್ ಎಂಚ ಶುರು ಮಾಡ್ಬೋದು ಸುರುಕುತ್ತೆ ಮಗ್ಗದ ಬಂಡ ಒಂಜಿ ನಲ್ಲಿ ಸುಂದರ ಉಂಡು ನೆಕ್ ಮಗ್ಗದ ಒಂಜಿ ತಾಯಿರಾವಳು ಐಕ್ ಬಲ್ಲು ಮತ್ತೆ ಪಾಡ್ರೆ ಉಂಡು ಐದು ಪಕ್ಕ ಮುಲ್ಪ ಕುಲಿತೆ ಪಾಸ್ ಒಂಜಿ ನಲ್ಲಿ ತಯಾರು ಇಂದು ಅವಳು ನೆಟ್ ಅವಳು ಪಾಸ್ ಮಾಡ್ಬಾರೆ ಅವು ನಂಗೆ ನೂಲು ಬರೋಲ್ ಬದಿಕುನು ಅವು ಕಿನಿಗೊಳ್ಳಿ ಕಣಪ್ಪ ಕಿನಿಗೊಳ್ಳಿ ಕಣಪ್ಪ ಸೊಸೈಟಿ ಕೊರ್ಪೇರು ಹಾಕಲು ಅಕ್ಕಲಿಗೆ ನಾವು ವರ್ಕ್ ಮಾತ್ರ ಕೊರೋಡು ಸೀರೆ ಮಾತ್ರ ಅಕ್ಕಲೆ ಕೊರೋಡು ಅಕ್ಕಳು ಮಜ್ಜಿನ ಮಾತ್ರ ಕೊರ್ಪೇರು ಎಂಕಿಲಿಗೆ ಅಕ್ಕಳು ಕೊರ್ಪಿನ ಕಾಲು ನೂಲೆ ಕೊರ್ಪೇರು ಪಾಸ್ಪತ್ತೋಳು ಲೆಂಚಿನ ಲೆಂಚಿನ ಉದ್ದ ಲೆಂಚುಂಡು ಲೆಂಚಿನ ಮಾಡಿದ್ದಿ ಲೆಂಚಿ ಇದು ದಿಗೋಳು ಇನ್ನೇನು ಪೂರ ಸುತ್ತು 42 ದಿಗೋಳು ನಲ್ಲಿ ಹಿಂದೆ ಈ ನಲ್ಲಿನ ದಿಗೋಳು ಆಯಿತು 42 ನಲ್ಲಿ ದಿಗೋಳು ರೆಡ್ ಲೆಂಚಿನ ಅವಳು ಅಪ್ಪ ಡಬ್ಬಲ್ ಕಲರ್ ಬರ್ಪಡು ಒಂಜಿ ಕಲರ್ದ ಮೇಯಿ ಹಾಕೊಂಡು ಬೊಕ್ಕೊಂಜಿ ಕಲರ್ದ ಅರಿವು ಹಾಕೊಂಡು ಅಲ್ಲೇ ತಲ್ಕೊಂಡು ಅಂಚನೆ ಅಲ್ಪ ನೂಲು ಉಪ್ಪುಂಡತ ನೆಟ್ಟ ನೂಲು ಅಲ್ಲಿ ಎಟ್ಟುಂಡು ಒಂದು ಕಿರದೆಪ್ಪು ನೆಂಕೊಂಡು ಕಿರದೆಪ್ಪು ನನಗೆ ಎಂಚ ಅಲ್ಲ ಅಂಚೆ ಬರ್ಪುಡು ಅಂಚಾತ ಅವು ಡಬ್ಬಲ್ ಕಲರ್ ಅದೇ ಮೇಯಿ ಬೇತೆ ಅವರು ಬೇತೆ ಅಯ್ಯೋ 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 ಬೇತೆ ಬಂಗೊಂಡು ಹೋಗ್ತಾರೆ ಬರೋಲ್ಲ ಅವು ಡಬ್ಬ ಬೇತೆ ಕಲರ್ ಅಲ್ಲಿ ಒಂಜಿ ಗ್ರೇ ಕಲರ್ದ ಸೇರಾಗು ಒಂಜಿ ಮೇಯಿ ಒಂಜಿ ಸೇರಾಗು
ಓಕೆ ಇತ ಲೆಂಚಿಗೆ ಬರೋದು ಇದು ನಮ್ಮವೇನು ಅವು ಪಾಸ್ ಪತ್ತೋಡು ಏಕುಲು ಪಾಸ್ ಪತ್ತೋಡು ಎತ್ತರದ ಅವೇ ನಾವು ಬೊಕ್ಕ ಕಲರ್ ಮಲ್ಪೋಡು ಸರಂಗಿ ಸರಂಗಿ ಮಲ್ಪೋಡು ಕಲರ್ ಮಲ್ಪೋಡು ಅವು ಸೊಸೈಟಿಗೆ ಮಲ್ಪೋಡು ಅಲ್ಪ ಮಲ್ತದ್ದು ಬೊಕ್ಕ ಎಂಕುಲು ಇಡೆ ಕಾಣಾತದ್ದು ಮಗುಗೆ ಸುತ್ತೋಡು ಅವೇ ನಾನು ಇಪ್ಪದ ನೂಲ ಅಪ್ಪದ ನೂಲ ಜಾಯಿಂಟ್ ಮಲ್ಪೋಡು ಅಲ್ಪ ಮಲ್ಪೋಡು ಬರೋದು ಜಾಯಿಂಟ್ ಮಲ್ಪೋಡು ಬಾರಿ ರಜಾನಲ್ಲ ಬಾರಿ ಜ್ವಾಲಿ ಡಲ್ಲಿ ದೇವನಾಗ ಏತ್ ವರ್ಷ ಅಂಡ್ ನಮ್ಮ ಮುಕುಂದನ ಒಂದು ಶುರು ಮಾಡ್ತದೆ ಎಂಕು ಸರ ಯಾನು ಒಂಜಿ ಸಾಧಾರಣ 10 ವರ್ಷ ಮಟ್ಟ ಒಬ್ಬ 10 ವರ್ಷ ಸ್ಟಾರ್ಟ್ ಮಾಡ್ತದೆ ಎಂಕು 19 ಮಗನೇ ಇರ್ತ ಅದೇ ದೇವನ ಇತ್ತು ಒಂದೇನು ಪೇರನೆ ತಿಕ್ಕುಜಿ ನಮ್ಮ ಇದು ಸೀರೆ ಸಿಕ್ಕುಜಿ ಇತ್ತ ಬಾರಿ ಡಿಮಾಂಡ್ ಆತದೆ ಸೀರೆ ಇಲ್ಲ ಏರು ನೀಪನು ಕಡಿಮೆ ಮಾಡ್ತಾರೆ ವರ್ಕ್ ಮಾಡ್ಪಿದ್ದಾರೆ ಕೆಲವು ಜನ ಪೂರ ಬುರ್ಚಿದ್ದು ಬಿಡ್ಪೇರು ಇದು ಎಂಕರೇಜ್ ಮಾಡ್ಕೊಂಡಿಲ್ಲ ಓಮ್ಮ ಅದೇ ಯಾವ್ದು ಬೇಲೆ ಉಂಟಪ್ಪ ಅದು ಅದು ಮೇಲೆ ಉಂಟು ಅದೇ ಅದೇ ಅవి 5 ವರ್ಷದಿಂದ ಒಂದೊಂದು ಇತ್ತಂದಿನ ನೀರ್ಲ ಮನ್ಪಿಚಾರ ಜಿತ್ತಿಂಗ್ ನಡಿಸು ನೆರ ಮಾತ್ರ ಮಗ್ಗಳು ಏರಾಪಜ್ಜಿ ಏನು ವರ್ಕ್ ಮಾಡ್ಪಾರ ಅವು ಆಲೆ ಮಾಡ್ಕೊಡು ಹೆಜ್ಜೆ ಮಂದಿ ಎಣ್ಣೆ ಮಾಡ್ಕೊಡು ಅರೆ ಮಾಡ್ಕೊಡು ಫಸ್ಟ್ ಯಾರು ಒಂದಿ ಹಿಂಜಿ ಬೇಲೆ ಮಲ್ಪೆ ತೂತು ಕುರ್ಪಿನಿ ಅವರು ನೆಯ್ಯಿಗೆ ಬೋಡತ್ತೆ ಲಾಲಿಗೆ ಪಾಟ್ರೆ ಅಂತ ಅವು ಅಡೆ ಕುರ್ಪು ಅಲ್ಪ ಮಲ್ಪೇರು ಒಂದೇ ನೀಕು ಸುತ್ತು ಜಡ ಐಕ ಪಾಲ್ಪರ ಅಪ್ಪಜಿ ಈ ನಲ್ಲಿ ಹೊಡೆದ್ರೆ ಒಂದು ನಲ್ಲಿ ನೆಟ್ಟು ಸುತ್ತು ಕೊರು ಮಗುಗೆ ನೆಯ್ಯರಿಗೆ ಲಾಲಿ ಅಂಚೆ ಬೋಡತ್ತೆ ಅಂಚ ಒಂದಿತ್ತ ಎಂಕುಲು ಪಾಸ್ ನಲ್ಲಿ ಅಲ್ಲೇ 40 ಪಾಸ್ ಮಾಡ್ತೇನೆ ಐಕ ಕಂತದ್ದು ಮಗು ಸುತ್ತೋಡು ಕೂಡ ಬೇರೆ ಒಳ್ಳೆ ಹೊಟ್ಟೆ ಇತ್ತ ನೆಕ್ಕು ಸುತ್ತಿನ ನಲ್ಲಿ ಒಂದು ನೆಯ್ಗೆ ಅಲ್ಬಾರೆ ಮಗ್ಗದ ತಿರ್ಗಾವಳೆ ಆಯ್ತು ಐತ ನೂಲು ಐಕ್ ಬರೋದಲ್ಲ ಅನ್ನ ನೆಟ್ಟ ನೂಲು ನೆಕ್ ಬರೋದು ಅವು ಜಾಯಿಂಟ್ ಹಾಕ್ಬೋದು ಅವು ಜಾಯಿಂಟ್ ಮಲ್ಪರಂಡು ಕೂಡ ನೆತ್ತ ನೂಲು ನೆಕ್ಕ ಸುತ್ತದು ದೀವೋಡು ಅಲ್ಲೇ ನಲ್ಲಿ ಹಾಕೋದು ಒಂದಿಂಗೆ ನಲ್ಲಿ ಹಾಕೋದು ನೆಕ್ಕೆ ತೋರ್ಸ ಚರಕು ಮಸ್ತ್ ವಸ್ತು ಅಂದ ಅವಳ ಅಪ್ಪಗದನೆ ಸಾಧಾರಣ ಇಚ್ಚದತ್ತು ಎಂಕಲ್ ಬ್ಯಾಚ್ ತಿದ್ಕೊಂಡ ಎಂಕಲ್ ನಾವು ಉಂಡು ಉಲಾಯಂಡು ಐಕಲ್ ಬರ್ಪುಡ 5 ವರ್ಷ ಉಂಟು ಒಂದೇ ರಿಪೇರಿ ಮಾಡಿ ಪೋಡಾಪುಡು ಒಂದೇ ರಿಪೇರಿ ಮಾಡಿ ಪೋಡಾಪುಡು ಕುಲಕಸಬು ಅದು ಎಂಕಲ್ ಕುಲಗಸಬು ಜಾತಿ ಕಸಬು ಎಂಕಲ್ ಸಿಟ್ ನೇಕಾರನಕಲ ನೇಕಾರನಕಲು ಮಗ್ಗದಾಗ ಇರ್ತ ಸಿಟ್ಟಿಗಾರರು ಸಿಟ್ಟಿಗಾರರು ತುಲೆ ಒಂದು ನಲ್ಲಿಗೆ ತುಲ ಇದೆ ತುಲೆ ಒಂದು ಕಾಲಿನಲ್ಲಿ ನೆಡ್ದು ದಿವಸ ಪಿರದೆ ಪುಣ್ಯಕ್ಕೆ ಅವಾಗ ಚೂರು ತಾಗೋಡು ಧಾರವಾಡ ಇದೆಲ್ಲ 10 ಜಿ ನಲ್ಲಿ 100 ತಾಗೋಜಿ 10 ಜಿ ಚೂರು ಒಂದು ಮಾಡೋಡು ಇದೆ ಅಲ್ಲಿ ಸುತ್ತರ ಬರ್ತದೆ ನಲ್ಲಿ ಅಂತ ಬರ್ತೇನೆ ದೆಪ್ಪೋದು ಒಂದೇ ಕಡೆಗೆ ಮನ್ಪುನತ್ತದೆ ಮಲ್ಪೋಡು ಇದೇ ಹಾಪುಜಿ ಒಂದೇ ಗಂಟೆ ಎತ್ತರ ಹಾಪುಂಡು ಜರಿ ಉಂಡು ಅವು ಜರಿ ಉಂಡು ಅಡಿಗೆ ಜರಿ ಉಂಡು ನಲ್ಲಿ ಜರಿ ಬಕ್ಕ ನೈನ ಉದ್ದ ಬರ್ಪುಡು ತೋರಡು ರಪ್ಪ ರಟ್ಟುಂಡು ಇಂಚೆನೆ ಸುತ್ತೋಡು ಈತ ಒಂದು ಮುಗಿಲತ್ತೆ ಕೂಡ ಒಂದು ನಲ್ಲಿ ಬೇತ ಬೋಡು ಅಕ್ಕಳು ಅವು ಮುಗಿನ ಆಯ್ತು ತಾಂಡೆ ಅವು ಖಾಲಿ ಬಂಟೆ ಅದಕ್ಕೆ ನಾನು ಕುಳ್ಳೊಂಜಿ ನಿರ್ಬೋದು ತಿರದೆಪ್ಪರ ಲೆಕ್ಕ ನಲ್ಲಿಗೆ ಅವಳು ಅಂಚ ಎಡಿದು ಓಲ್ ಕೊಡಿ ನಾಡು ಕೊಡಿ ಉಂಡು ಗಟ್ಟಿ ಉಂಡು ಅವಳು ಎಂಕ ತೂಜಿ ಜಾನ್ ಕನ್ನಡಕ ದೀಪುಂಡು ಮಂತೆ ಮೇಲೆ ದೀಪೆ ಅವು ಎಂಕ ಒಂಜಿ ತೂಜಿ ಪಿದ ಮಂತೆ ಸೂಜಿನತೆ ನೆಕ್ಕಿತ್ತ ಜಾಯಿಂಟ್ ಮಾಡ್ಬೋದು ಕೈಕ್ ಇತ್ತ ಫೋನ್ ಐತೆ ನೆಕ್ಕ ತಾರೆ ತಿಕ್ಕೊಂಡು ನಾನು ಜಾಯಿಂಟ್ ಅವಳು ತಿಕ್ಕಣ ಒಳ್ಳೆ ಎಂಕಲ ಕೈಲೊಂದು ಸರಿ ಇದ್ದಿ ಬೂರ್ದು ರಿಕ್ಷಾ ಬಲ್ಟಿ ಅದು ಕೈ ಪಕ್ಕ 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 ಮಾಡ್ಬಾರ ಹಾಪುಜಿ ಅಂದರೆ ನಿಂಚೆ ಜಾಯಿಂಟ್ ಆಗೋಡು ಕೂಡ ನೂಲ್ಗು ಅಲ್ಲಿಂದ ಜಾಯಿಂಟ್ ಆಗೋದು ಅಂಚ ಸೂಕ್ಷ್ಮದ ಮೇಲೆ ಅಪ್ಪಿ ಬೇರೆ ಮಸ್ತುಂಡು ಕಡ್ಡಿಂದ ಕೂಡ ಕಟ್ ಮಾಡ್ಬೋದು ಜಾಯಿಂಟ್ ಮಾಡ್ಬೋದು
ಮಂಡೆ ಮಾತ್ರ ಐಟ್ ಎಪ್ಪೋಡು ಮಾತ್ರ ಒಂಚೂರು ಕಣ್ಣು ಅಂಚಿಂಚು ಪೋಂಡ ಅಪ್ಪು ಅಪ್ಪುಜಿ ನ್ಯಾಕತೆ ಇವಾಗ ಕಲ್ತು ಮುಕುಂದನ್ನೇ ಪಿದಾಡು ಬೇಲೆ ಬರ ಮಂತು ಇದ್ದೀರ ಚರಕಡೆ ತಿರ್ಗದು ಆ ನೂಲು ಮಾತ ನೆಯ್ಯೊಂದಿತ್ತೀರಿ ಮುಲ್ಪ ಲಕ್ಷ್ಮಿ ಅಂಗಟಿನ ಡಿಪಾರ್ಟ್ಮೆಂಟ್ ಲಕ್ಷ್ಮಿ ಅಮ್ಮ ನಮಸ್ಕಾರ ನಮಸ್ಕಾರ ಎಂಜಲಾರ್ ಸೌಖ್ಯ ಇರ ಬೇಳೆದ ನಾಡು ಒಂಜಿ ಉಪದ್ರ ಒಮ್ಮಲ್ಲೇ ಗೊತ್ತುತ್ತಿರತ್ತೆ ಕಸುಬು ಮುಲ್ಪದಾದ ಮಾತ ಬೇಲೆ ಲಕ್ಷ್ಮಿ ಆಂಟಿ ಮುಲ್ಪ ಏನ್ ಪಂಡತೆ ಅವು ನಲ್ಲಿ ಆ ನಲ್ಲಿ ಮಲ್ಲ ಚರಕೋಳು ಪತ್ತೋಡು ಪಾಸ್ ಪತ್ತದು ಐದು ಪಕ್ಕ ಕಲರ್ ಮತ್ತು ಅದು ನೆಕ್ ಸುತ್ತೋಡು ಈ ಒಂದಕ್ಕೆ ಕೈಯಿನ ಜನ ಬೋರ್ಡು ಮುಲ್ಪ 2 ಜನ ಅಲ್ಪ ಸುತ್ತಾರೆಗೆ ಅಲ್ಪ ಒಯ್ತು ಬರ್ತಾರೆ ಬುಡ್ರೆ 5 ಜನ ಬೋರ್ಡು ಸುತ್ತಾರೆ ಪಾಸ್ ಸುತ್ತಾರೆ 5 ಪಕ್ಕ ಪಾಸ್ ಸುತ್ತದ 5 ಪಕ್ಕ ಇಂಚಿದ ನೂಲ್ಲ ಈ ನೂಲ್ಲ ಜಾಯಿಂಟ್ ಮಲ್ಪೋಡು ನಾವು ಆಯ್ತು ನಂಗೆ ಒಂದೊಂದು ಕಲರ್ ಎಂಚ ಬರ್ತೀನಿ ಇದು ಒಂದು ನೀಲಿ ಅಂದು ಅವು ಬೆತ್ತ ಕಲರ್ ಅಲ್ಪ ಏನು ತೋಜೆ ಐತಿ ಸೀರೆ ಉಂಡತಿ ಡಬ್ಬಲ್ಲ ಒಂದು ದಡಿ ಅರು ಒಂದು ಮೈ ಅಂಚ ಅವು 2 ಬಗೆ ತಗೊರ್ಪೇರು ಬೊಕ್ಕ ಚೆಕ್ಸ್ ಅಂದ 2 ಮೂಜಿ ಬಗೆ ಉಪ್ಪು ಅವು ಕೊತ್ಪೇರು ಅವು ಅಂದ ಅವು ಕೊದ್ಲಕ್ಕ ನಮ್ಮ ಮಲ್ಪೋಡತಿ ಹಾಂ ಅಂಚ ನೂಲು ನೇಯ್ದು ಒಂಜಿ ಸೀರೆ 5.5 ಮೀಟರ್ ಒಂಜಿ ಸೀರೆ 5.5 ಮೀಟರ್ 5.5 ಮೀಟರ್ ಒಂಜಿ ಸೀರೆ ಒಂದು ಗಂಜಿ ಕೊರ್ಪುಂಡು ಗಂಜಿ ಐಕ್ ಗಂಜಿ ಮುಲ್ತು ಇಡೆ ಬನ್ನಾಗ ಗಂಜಿ ಕೊರೋಡು ಕೂಡ ಅವರ ಅಲ್ತಿರ್ದು ಇಡೆ ಬರ್ಪುಂಡು ಗಂಜಿ ನುಪ್ಪು ಕಡೆದು ಗಂಜಿ ಜಡಾಪುಜಿ ನೆಯ್ಯರಾಪುಜಿ ಹಾಂ ಮಸ್ತ್ ಬೇರೆ ಉಂಟು ಅವು ಇತ್ತಂಚೂರು ತಂಡನೇ ಇಟ್ಟಾಂಡು ಮರಣ ಪೂರ ಬೆಚ್ಚ ಬೆಚ್ಚತ್ತಂದು ಅಪ್ಪಗ ಪುಚ್ಚಿ ಅಪ್ಪಗ ಈತ ಬೇಲೆ ಒಂದಿನ ವೇಸ್ಟ್ ಅದ ನಮ್ಮ ದಾನ ಮಾಡ್ಪಾರ ಹಾಂ ಆಯ್ತು ನುಂಗುದು ಬೋಪುಂಡು ಮಧ್ಯಾಹ್ನ ಬರ್ತು ಒಂಚೂರು ಬೆಚ್ಚಪ್ಪು ಚೂರು ನಿತ್ಯ ನೆಟ್ಟು ಒಂಜಿ ಏತು ಹೊರಕ್ಕೆ ಮಾಡ್ಕೊಂಡಾಗ ಏತು ಸೀರೆ ಅನ್ಕೊಂಡಮ್ಮ ಅವು 34 ಬಡ್ಚಾಂಡ ಎಂಗ್ಲೇ ಕಾಲಿ ತೂಯರ ಸೀರೆ ಮಾತ್ರ ಮಸ್ತ್ ಬಂಗ ಉಂಟು ನೆಕ್ಕಲ ನಮ್ಮ ಬಾಕಿದ ಸೀರೆಗಳದಾದ ವ್ಯತ್ಯಾಸದಾದ ಮಗ್ಗದ ಸೀರೆಗಳ ಕಾಟನ್ ಇಂದು ಕಾಟನ್ ಮಿಷಿನ್ ಮಿಷಿನ್ ಒಂದು ಕೈಟ್ ಮಾಡ್ಕೊಂಡು ಕೈಗಾರಿಕೆ ಅದೇ
ಅವು ಹ್ಯಾಂಡ್ ನೆಕ್ಕು ಮಾತ್ರ ಬಾರಿ ಮರ್ಯಾದೆ ಈ ಸೀರೆಗೆ ಮಗ್ಗದ ಸೀರೆ ನಂದು ಈ ಸೀರೆ ಇತ್ತೆ ಅವಳು ಸೊಸೈಟಿದು ಬಾರಿ ಡಿಮಾಂಡ್ ಉಂಟು. ಅದೇ ಅವಳು ನೇಪೇರು ಕಿನಿಗೋಡಿ ಸೊಸೈಟಿ ಅಂದ ಹಾಂ ಅದೇ ನೆಟ್ ಬಂಗೊಂಡು ಬಕ್ಕ ತಿಕ್ಕುನಿ ಆಯ್ತು ಎಂಕ್ಲೆಗೆ ಪೂರ ಕಟ್ತದ್ದು ಒಂದು 500 ರೂಪಾಯಿ ತಿಕ್ಕುನು. ಅಯ್ಯೋ ಆಯ್ತು ಮೇಲೆ ತೀರ ಫೋನಿಗೆ ಎತ್ತುಂಡು ಎಂಕ್ಲೆಗೆ ಒಂದು ಇಲ್ಲ ಒಂದು ಬೆಲೆ ಅವಳದ್ದು ನೆತ್ತ ಬೇರೆ ಭಾರಿ ಬಂಗ. ಅದೇ ಅವು ಕಾಯ್ದಾಂಡು ಒಂಚೂರು ತಂಡುತ್ತೀನಿ ಇಂಚೊಂದು ಏತು ನಿಮಿಷ ಬಂದ್ಬಿಡ ಗಂಜಿ ಹೊರ್ಕೊಂಡು ಅವು ರಟ್ಟು ಸತ್ತಿ ನಮ್ಮ ಮಿತ್ತು ತಿತ್ತುಕೊಂಡು ಕೋಲ್ ಹಂಚಿ ನಾನು ಕೂಡ ಹೊರಕೊಂಡು ಅಂತ ಮತ್ತೆ ಹವಾಮಾನ ಬಾರಿ ಬೆಚ್ಚ ಬೆಚ್ಚ ಹಣ್ಣು ಅಂತ ಬಂಗ ಹಾಪಿ ಬಕ್ಕ ಬರ್ಸ ಬಂದಾಗ ಮತ್ತೆ ಬೆಚ್ಚ ಬತ್ತೋಡಪ್ಪ ಅದೇ ಅವು ಮರಿಯೋದು ಯಾವುದು ಬೆಚ್ಚ ಬತ್ತದ ನೆಟ ಪತ್ತು ನಡಿ ತಿಂಚ ಪತ್ತುನು ಬಾರಿ ಜಾಗತ್ತೆ ಮರಿಯೋದೋಗಿ ಮಾತ್ರ ಮರಿಯೋದು ಒಂದು 4 ತಿಂಗಳು ಮರಿಯೋದು ಬಸ್ಸನೇ ಬರ್ಕೊಂಡು ಮರಿಯಲ್ಲ ನಂಗೆ ಕಂಜನ್ನ ಒಂಜಿ ಸೀರೆ ನನ್ನ ಬರಾಪುಚಿ ಇಂಚಿ ಮರಿಯೋದಾಗ ಆಪು ಎಂತ ಚಾ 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 ಅಂಚಲು ಉಂಡು ಅದೇ ಹಾಂ ಲಕ್ಷ್ಮಿ ಅಮ್ಮಗೆ ಏರ್ಕಾಲ್ ಬಾದಿನಿ ಯಾ ಇಂಕ್ ಬಂದಾಗ ಸುರುಟ್ ಮದ್ಮೆ ಅವ್ರದ್ದು ಒಂಬು ಅಪ್ಪೆಲ್ಲಾಡಿ ಇತ್ತಂದು ಅಂಡಾಗ ಕುಲ್ದುಜಾನ್ ಬೊಕ್ಕ ಮೂಲ ಬರ್ತದೆ ಮಗಳು ಕುಲ್ಲಿ ಮದ್ಮೆ ಬೊಕ್ಕನಿ ಗೊತ್ತಿತ್ತು ನೀರು ಬೇಲೆ ಗೊತ್ತಿತ್ತು ಬೇರೆ ಬಂದಂಗ್ಲ ಇಲ್ಲದ ಕಸು ಬಿತ್ತು ನಮ್ಮ ಮಲ್ತೊಂದುತ್ತೆ ಅಂದ ಹಾಂ ಅಂಚ ಆಯ್ತ ಪೂರ ಅನುಭವ ಗೊತ್ತಿತ್ತು ಅಯ್ಯೋ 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 ವನಸ್ಮನ್ನ ಹೊರತಾಗ್ತೀನಿ ಅಂದ ಹತ್ತು ಹೊರ ಬುಡ್ದು ಅವು ಬುಡ್ದು ಬಾರಿ ಒಂದು ಇಂಚ ಬಿಡ್ಪವಳು ಅವು ಇಂಚ ಪತ್ತುಂಡತೆ ಅವು ಕಸರಿಗೆಲ್ಲ ಉಂಡಾಯ್ತು ನೂಲು ಒಂಚೂರು ಎಡ್ಡೆ ಎತ್ತಿನ ರಾಯ್ಕ ಹಾಕೊಂಡು ಅವಾಗ ಗಟ್ಟಿ ಆದ್ಕೊಂಡದೆ ಅನ್ನಂದ ಅವನಿಗೆ ಒಂದು ಬಂದಾಗ ಬಿಡ್ಪೋ ಹಾಂ ಬೊಕ್ಕ ಬಿಡ್ಪ ಅಪ್ಪ ಒಂಚೂರಿಂದ ಬೇತ ಬೇತೇನ್ರ ಅಟ್ಲ ಅನ್ನಂದು ಈತು ಬಂಗೊಂಡು ತೂದು ಗೊತ್ತಾಯ್ತು ಯಾವನಾಗ ಮಗ್ಗದ ಸೀರೆ ನಂಗೆ ಬಂದ್ರೆ ಬಾರಿ ಸುಲಭ ಇದು ಮಂತಂಡಲ ತಿಕ್ಕುನೊಂಜಿ 500 ರೂಪಾಯಿ ಲಾಭ ಮಾತ್ರ ದಾಲಿಚ್ ಅಂಡ ಬೇಲೆ ತೀರ ಪೋನಾಗ ಅಪ್ಪ ಬಕ್ಕ ಒಂಜಿ ಕಾಂಡೆ ಒಂಜಿ ಬಯ್ಯ ಮುಟ್ಟ ನೆಟ್ಟೇನೆ ಕುಲ್ಲೋಡು ನಂಗೆ ಇಂಜ ವಾಟ್ರ್ ಪೂರ ಕೊರ್ಪೇರ ಇಂಜ ಸೀರೆ ಅವಡು ಅಂಚವರ ಪನ್ಪೇರ ಅವು ಸೊಸೈಟಿಡೆ ಪನ್ಪೇರು
ಸೊಸೈಟಿಗೆ ಕೊರ್ಪಣೆ ಎಂಕ್ಲೆ ಸೊಸೈಟಿಗೆ ಕೊರ್ಪಿನಿ ಅವು ಅವಲೆ ನೂಲು ಮಜೂರಿ ಪೂರ ಅವಲೇ ಕೊರ್ಪಿನಿ ದೊಂಬು ಎಂಕಲ ಮಜೂರಿಡೆ ಕೊರೋಡು ಇತ್ತೆ ಮೂಲು ಕಿನಿಗೋಳಿಡ ಅಂಚತ್ತೆ ಕಿನಿಗೋಳಿಡ ಅಕ್ಕಲೆ ಕೊರ್ಪೆ ಬಂದಾಗ ಈ ನಮ್ಮನೆ ನೂಲು ಅವೇನು ಇದೆ ಇಲ್ಲಾಗ ಅಂತದ್ದು ಅವೇನು ಈ ವಾಂಟೆಡ್ ಸುತ್ತುದು ಅಪ್ಪ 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 ಒಂಜಿ ಸೀರೆ ಆವಡನ್ನ ಆತ್ ಬೇಲೆಣ್ಣು ಮುಖಂದನ್ನ ಮಿಷಿನ್ ಬೇಗ ಬೇಗ ಮಿಷಿನ್ ಬೇಗ ಬೇಗ ಅಂಡ ಕೈಟ್ ಮಲ್ತಿನೈಕ್ ಮರ್ಯಾದಿಲ್ಲ ಜಾಸ್ತಿ ಕುಡಂಜಿ ಬಾರಿ ಖುಷಿಯಿಂದ ಅನ್ನಾಗ ಮುಕ್ಕಲ್ನ ಲಕ್ಷ್ಮಿ ಅಮ್ಮನ ನನ್ನ ಮುಕುಂದನ ಆ ಬೇಲೆ ಈತಿನ ಏರ್ಲ ದೂರದ ಸೇರ್ ಪಾರಿ ಪುರದ ಬೇಲೆ ಬಂದು ಅಕ್ಕನ ಕೈ ಕೊಂಡ್ಕೊಂಡು ಅಂಚಾದು ಎಂಗ್ಲೇ ಬಾರಿ ಖುಷಿಯಿಂದ ಅನ್ನಾಗ ಈತ್ ಪ್ರಾಯಡ್ಲ ಈ ಕಂಡನೆ ಬಿಡಿದಿರ ಜನ ಒಟ್ಟಿಗೆ ಬೇಲೆನ್ ಮಂತು ಅಂಗ್ಲೇ ಇರ್ತಲೆ ಸ್ವಾಭಿಮಾನದ ಬದುಕನ್ನು ಕಟ್ಟೊಂದಿರಕುಲ್ ಅವು ಬಾರಿ ಖುಷಿ ಅಂತಿ ಅವೇ ನಾನು ನಮ್ಮ ಒಂಜಿ ನೂಲು ಕಟ್ಟಾಡು ಕಟ್ಟ ಇಂಚ ಜಾಯಿಂಟ್ ಮಾಡ್ಕೊಂಡು ಅವು ಪನ್ನಗ ಅಲ್ಪ ಉಪ್ಪುಂಡತೆ ನಮ್ಮ ಬುಡ್ಪನ್ನಾಗ ಕಟ್ಟಾಕು ಮುಂದೊಲೆ ಈ ಕೋಲ್ಡ್ ಮೇಲ್ಡುತ್ತನ ನೆಟ್ ಅಡಿಟ್ಬೋದು ನೂಲು ಪಾಡ್ನ ನೆಟ್ ಮೇಲ್ಡುತ್ತನ ನೆಟ್ ಅಡಿಟ್ಟು ನೆಟ್ ಅಡಿಟ್ಟುತ್ತನ ನೆಟ್ ಮೇಲ್ಡು ಬೊಕ್ಕ ಒಂದು ನೆಟ್ ರಡ್ಡು ನೂಲು ಮೇಲ್ಡು ರಡ್ಡು ನೂಲು ಅಡಿಟ್ಟು ಅಂತ ಮಗ್ಗದ ಸೀರೆ ಇಂಚ ಮಲ್ಪುನು ಆಯ್ತಾ ಪಿರೋಡು ಎತ್ತು ಬೇಲೆ ಉಂಡು ಬಂದು ಬಾರಿಯಾತು ವರ್ಷದಿಂಚ ಈ ಮಗ್ಗದ ಬೇಲೆನ್ ಮಲ್ಪುನ ಚಿತ್ರನ ಈ ಸೀರೆನ್ ಮಲ್ಪುನ ಚಿತ್ರನ ಕಸುಬುನು ಲಕ್ಷ್ಮಿ ಅಮ್ಮ ఒక ಮುಕುಂದನ್ನೇ ಭಾರಿ ಪ್ರಾಮಾಣಿಕವಾದ ಮಲ್ತೊಂದುಲ್ಲೇರಿ ದಯಪನ ಮುಕುಲ್ಪುರ ನಂಗೆ ಸ್ಫೂರ್ತಿ ದಯಪನಗ ಜಾತ ನಮ್ಮ ತೂಂದುಪ್ಪ ನಮ್ಮ ಸಮಾಜಡ್ ಬೆನ್ಪುನ ಚಿತ್ರನ ಶಕ್ತಿ ಇತ್ತನಲ್ಲ ಬೆನ್ನೊಂದು ಪೂಜೇರು ಅಂಡ ಈ ಪ್ರಾಯಡ್ಲ ಈ ರಡ್ಡೆ ಕಂಡನೆ ಹೊಡಿದ ನಾವು ಏತು ಶೋಕೊಡು ಬೆನ್ನೊಂದುಲ್ಲೇರು ಸ್ವಾಭಿಮಾನದ ಬದುಕನ್ನು ಕಟ್ಟೊಂದಿರೋ ಚಿತ್ರ ಖುಷಿ ಎಂಗ್ಲೆ ಮುಕುಂದನ್ನ ಅಂಚಾದು ಎಂಗಳೊಂಜಿ ಎಲ್ಲಿಯ ಚಾನಲ್ ಅಮ್ಮ ಸೊಲ್ಮೆ ಪನ್ಪಿನ ತುಳು ಯೂಟ್ಯೂಬ್ ಚಾನಲ್ ಅಂಚಾದು ಎಂಗಳೊಂಜಿ ಬಾರಿ ಮಲ್ಲ ಆಸೆ ಉಂಡು ತುಳು ಅಪ್ಪೆನ ಶಾಲು ಇರ್ನ ಗೆಲು ಪಾಡೋಡು ಬಂದು ಅಂಚಾದು ಎಲ್ಲಿ ಹುಡುಗರು ಎಂಕಲ್ನ ಒಂದು ಸ್ವೀಕಾರ ಅನ್ಪಡು ಸೂರ್ಯ ಚಂದ್ರ ರುಪ್ಪು ನಡೆ ಮುಟ್ಟ ಇವ್ರ ಪುದರ್ಲ ಶಾಶ್ವತ ದುಪ್ಪುಡು ಅಮ್ಮ ನಮ್ಮ ಮುಕುಂದನ ಒಟ್ಟಿಗೆ ಅಲ್ಲ ಧರ್ಮಪತ್ನಿ ಬಾರಿ ಮೋಕೆದ ಅಮ್ಮ ಲಕ್ಷ್ಮಿ ಅಮ್ಮ ಅಂಚಾದು ಲಕ್ಷ್ಮಿ ಅಮ್ಮ ಎಲ್ಲಿಯ ಸ್ಮರಣಿಕೆ ಓಕೆ ಆಯ್ತು ಒಟ್ಟಿಗೆ ಒಂದೊಂದು ಫೋನಾಗ ಚಾಪರ ಶೋಕು ನಡಿದಲ್ಲ ಒಟ್ಟಿಗೆ ಫೋನಾಗ ಕೆಲವರು ಮಾತ್ರ ಮಸ್ತ್ ಆಸೆ ಇಪ್ಪುಂಡು ಮಗ್ಗದ ಸೀರೆ ತುತ್ತೋಡು ಅಂಡ ಓಲು ತಿಕ್ಕೊಂಡು ಬಂದ್ಬಿನ ಚಿತ್ರನಕ್ಲೆ ಗೊತ್ತು ಪೂಜಿ ಒಂದು ನಮ್ಮ ಮಗ್ಗದ ಸೀರೆ ನಿಖಲ್ ಕ್ಲಿಯರ್ ಮುಲ್ಪ ಇಲ್ಲಡೆ ಮಲ್ಪು ಮಕ್ಕಳು ಬಾರಿ ಒವ್ವೇ ಮಿಷಿನ್ ಇಜ್ಜಂದೆ ಖಾಲಿ ಕೈಟೆ ಮಲ್ದಿನ ಸೀರೆ ಅಮ್ಮ ಅದೇ ಖಂಡಿತವಾದ್ಲು ನಿಕ್ಲೆಗ್ಲ ಬೋಡಾಂಡ ಇಂಕ ಲಕ್ಷ್ಮಿ ಅಮ್ಮನ ನಂಬರ್ ಪಾಡ್ದಪ್ಪ ಆ ನಂಬರ್ ಕೊಂಚ ಕಾಲ್ ಮನ್ಪುಲೆ ನಿಕ್ಲೆಗೆ ಸೀರೆ ಬೋಡ ಲಕ್ಷ್ಮಿ ಅಮ್ಮ ಆರ್ಡರ್ ಕೊರ್ನಾಂಡ್ ಈಗ ಮಿಜಾರ್ದ ಅಲ್ಪ ಮಕ್ಕಳನ್ನ ಇಲ್ಲುಪ್ಪುನು
ಮಿಜಾರ್ ಇಡೀರ ಅದು ಬುದರ್ ಧೂಮಚಡ ಧೂಮಚಟವ್ ಮಿಜಾರದ ಧೂಮಚಟವಡು ಮುಕ್ಕಲ್ನ ದಡ್ಡಿ ಕ್ರಾಸ್ ಆತೆ ಇಂಕುಲ ಎಂಕಲ್ನ ಇಟ್ಟು ಲೊಕೇಶನ್ ಪಾರ್ದುಪ್ಪು ನಿಕ್ಲೆ ಗೊತ್ತಾಯ್ಜಿನ ಖಂಡಿತವಾದ ಎಂಕಲ ನಂಬರ್ ರಂಗ್ ಪಾರ್ದುಪ್ಪು ಇಂಕ್ಲೆ ಕಾಲ್ ಮನ್ಪುಲೆ ನಿಕ್ಲೆಗೆ ಮಗ್ಗದ ಸೀರೆ ಪೋಡಂಡ ದೇವಂತ ಇಂಚಿನಕ್ಲೆ ನಮ್ಮ ಸಪೋರ್ಟ್ ಮನ್ಪುಗ ದೇವನ ನಮ್ಮ ಒಂಜಿ ಮಾಲ್ಗೆ ಪೋಪುನತ್ತಂಡ ಮಲ ಡ್ರೆಸ್ದ ಶಾಪ್ ಪೋಂಡ ಐನಾಜಿ ಸಾರದ ಸೀರೆ ತೆಪ್ಪುನಾಗ ಇಂಚಿನಕ್ಲೆ ಒಂಜಿ ನಮ್ಮ ಹೆಲ್ಪ್ ಮಂತಂಡ ಮುಕ್ಕಲ್ನಾಗ ಇರೋದು ಸೀರೆ ತೆತ್ತ ನಾವು ಬರೀ ಪುಣ್ಯದ ಬೇಲೆ ನಂಗೆ ಅಂಚಾದು ಅಮ್ಮ ಪತನ್ಗಮ್ಮ ಅದೇ ಅತ್ತೆ ನಿಕ್ಲೆಗಳು ಕಾಲ್ ಮಂತ್ರ ಮುಲ್ಪಾಡ್ದ ಕೊರ್ಪಾರ ಸೊಸೈಟಿಗೆ ಬೋಡು ಅಲ್ಪಾನಿ ಕೊರಡ ಮಕ್ಳಿಗೆ ಕಾಲ್ ಮಂತ್ರ ನಂಗೆ ದೀಪ ಅಲ್ಪಾಡ್ದ ನಮ್ಮ ಅದೇ ಅಂಚಾದೊಂದು ಮುಕುಂದಣ್ಣನ ಬೊಕ್ಕ ಲಕ್ಷ್ಮಿ ಅಮ್ಮನ ಮಗ್ಗದ ಬೇಲೆದ ಪೊರ್ಲುನು ಮಾತಿರ್ಲ ತೂವೊಂದು ಬತ್ತ ದುಮ್ಮದ ಎಗ್ಗೆಟ ನಮ್ಮ ಕುಡೋರ ಬೇತಂಜಿ ವಿಡಿಯೋದೊಟ್ಟಿಗೆ ನಮ್ಮ ತಿಕ್ಕಗ ಆತನೆಟ ಮಾತಿರ್ಲ ತೂವೊಂದು ಪುಲ್ಲೆ ಒಂದು ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಒಂದು ಮಾತ ತುಳುವೆರ್ನ ಚಾನಲ್ ಜೈ ತುಳು ನಾಡು ಜೈ ತುಳು ಅಪ್ಪೆ ಥ್ಯಾಂಕ್ ಯು